ಒಂದು ಒಂಜಿ ರಡ್ಡೆ ರಡ್ಡೆ ಇಂಗ್ರೀಡಿಯೆಂಟ್ ನಿಕಲ್ನ ಕುಜಲಿನ ಸಿಲ್ಕಿ ಬೊಕ್ಕ ಶೈನಿ ಎಂಚ ಮಲ್ಪುನ್ ಪಂದ್ ಇನಿ ತೋಜಾವೆ. ಒಂದು ಹೇರ್ ಮಾಸ್ಕ್ ಉಂಡತೆ ಯೂಸ್ ಮಲ್ತಡ ನಿಕಲ್ನ ಕುಜಲ್ ಈತ್ ಸ್ಮೂತ್ ಆಪುಂಡ್ ಪನಗ ನಿಕಲೆ ಕುಜಲ್ ಮುಟ್ಟೊಂದೇ ಇಪ್ಪುಗ ಪಂದ್ ಆಪುಂಡು. ಬಲೆ ಆಪಂಡ ಇನಿತ ವ್ಲಾಗ್ ಶುರು ಮನ್ಪುಗ. ಒಂದು ಮಾಸ್ಕ್ ಮಲ್ಪರೆ ದಾದ ಮಾತ ಬೋಡುಪನ ಒಂಜಿ table spoon rice, ಒಂಜಿ ಟೇಬಲ್ ಸ್ಪೂನ್ ಅಗಸೆ ಬೀಜ ಅಂದ್ ಪನ್ಪೆರ್, ಇಜ್ಜಿಂಡ ಫ್ಲಾಕ್ಸ್ ಸೀಡ್ಸ್, ಒಂಜಿ ಕಪ್ ಒಂಜರೆ ಕಪ್ ನೀರ್ ಬೋಡಾಪುಂಡು. ಬೊಕ್ಕ ಒಂಜಿ ದಪ್ಪ ಅಡಿತ ಓವಾಂಡಲ ಒಂಜಿ ಬಾಜನ ಯಾನ್ ಮುಲ್ಪ ಚಾತ ಕೊಂಡಿದ್ದೆ ತೊಂದೆ ದಾಯೆ ಉಂದೆಟ್ ದಪ್ಪ ತಳ ಉಂಡು ಅಂಚಾದ್. ಫಸ್ಟ್ ಗ್ ರೈಸ್ ಉಂಡತೆ ನಮ್ಮ ದೆತ್ತೊಂದಿನ ರೈಸ್ ನ್ ಒರ ದೆಕ್ಕೊಡಾಪುಂಡು ದಾಯೆ ನೈಟ್ ಮಾತ ಧೂಳಿ ತಿಂಡ ಅವು ನಮ್ಮ ಕುಜಲ್ಗ್ ಎಡ್ಡೆತ್ ಐಕೋಸ್ಕರ. ನೆಕ್ಸ್ಟ್ ನಮ್ಮ ಫ್ಲಾಕ್ಸ್ ಸೀಡ್ಸ್ ನ್ ಪಾಡೊಡು. ಉಂದೆನ್ ಆಲ್ರೆಡಿ ಯಾನ್ ಉಂಡತೆ ದೆಕ್ಕುದು ನುಂಗಾದ್ ದೀತಿನಿ ಯಾನ್ ಡಬ್ಬಡ್ ದಾಯೆ ಪನ್ನಗ ಉಂದು ಉಂಡತೆ ತಿಂಡ ನಮ್ಮ ಹೇರ್ ಹೆಲ್ತ್ ಗ್ಲ ಎಡ್ಡೆ ಐಕೋಸ್ಕರ. ಇತ್ತೆ ಒಂಜಿ ಕಪ್ ನೀರನ್ ಪಾಡಿಯ ಬೊಕ್ಕ ಬೋಡಿತ್ತನ ನಮ ಮೆಲ್ಲ ಮೆಲ್ಲ ನೀರನ್ ಆಡ್ ಮಲ್ಪೊಲಿ. ಉಂದು ಏಪ ಮುಟ್ಟ ಬೇಯೋಡು ಪನಗ ಮೀಡಿಯಂ ಹೀಟ್ ಬೇಯ್ಪಾಲೆ. ಬೊಕ್ಕ ಏಪ ಮುಟ್ಟ ಬೇಯೋಡು ಪನಗ ಈ ರೈಸ್ ಉಂಡತೆ ಫುಲ್ ಬೇಯೋಡು. ನಿಕಲ್ ಎಂಚ ಒಣಸ್ ಮಲ್ಪನಗ ರೈಸ್ ಬೇಯ್ದಿಪ್ಪುಂತುಲೆ ಆತೇ ಸಾಫ್ಟ್ ಆವೊಡು. ಒಂದು ಬೇಯ್ತದಾಯ್ ಬೊಕ್ಕ ಜೆಲ್ ಕನ್ಸಿಸ್ಟೆನ್ಸಿಗ್ ಫಾರ್ಮ್ ಆಪುಂಡು. ಐಡ್ದ್ ಬೊಕ್ಕ ಉಂದೆನ್ ಒಂಚೂರ್ ಚಪ್ಪೆ ಮಲ್ಪರೆ ಬುಡ್ಲೆ. ನಮ ಮಿಕ್ಸಿ ಮಲ್ಪುಗ ಇತ್ತೆ ಮಾತ ಉಂದೆನ್ ಫೈನ್ ಪೇಸ್ಟ್ ಮಲ್ಪಲೆ. ದಾಯೆ ಪಂಡ ನಿಕಲ್ನ ಕುಜಲ್ ಉಂಡತೆ ಅಪ್ಲೈ ಮಲ್ಪನಗ ಮಸ್ತ್ ಈಸಿ ಆಪುಂಡು. ಕೆಲವೆರ್ ದಾದ ಮಲ್ಪುವೆರ್ ಪನ್ನಗ ಮಿಕ್ಸಿ ಮಲ್ಪುಜೆರ್, ಅದ್ದೆಗೆ ಉಂತೆ ಸ್ಟ್ರೈನ್ ಮಲ್ಪುವೆರ್. ಬಟ್ ಎಂಕ್ ಏಪಲ ಯಾನ್ ಇಂಚ ಮಿಕ್ಸಿ ಮಲ್ತದೆ ಪಾಡ್ನು. ಕುಜಲ್ಗಂತೂ ಮಸ್ತ್ ಎಡ್ಡೆ, ಉಂದು ಕ್ವಿಕ್ ಲ ಆಪುಂಡು. ಉಂದು ಇಲ್ಲಡ್ ಮಿನಿ ಅಗಸೆ ಬೀಜ ಇಜ್ಜಿಂಡ ಪೋದು ಕನಲೆ, ಬಾರಿ ಎಡ್ಡೆ ಅವು. ತೊಲೆ ರೆಡಿ ಆಂಡ್. ಇತ್ತೆ ಯಾನ್ ಎಂಚ ಅಪ್ಲೈ ಮಲ್ಪುನು ಪಂದ್ ನಿಕಲೆ ತೋಜಾವೆ. ಪೇಸ್ಟ್ ಅಂತೂ ತುಂಬಾನೇ ಸೂಪರ್ ಆದ್ ಬೈದನ್. ಯಾನ್ ಉಂಡತೆ ಕುಜಲ್ಗ್ ಉಂಡತೆ ಹೇರ್ ಕೇರ್ ಮಲ್ಪಂದೆ ಒಂಜಿ ಅನಾದಿ ಕಾಲನೆ ಆಂಡ್ ಪನೊಲಿ. ತೂಲೆ ಎನ್ನ ಕುಜಲ್ ಎಂಚ ತೋಜುಂಡು, ಉಂದು ತಾರಾಯಿದ ತೆಪ್ಪುದಂಚ ತೋಜೊಂದುಂಡು ಇತ್ತೆ. ಅವ್ವೆ ನಿಕಲ್ ರಿಸಲ್ಟ್ ತೂಂಡ ನಿಕಲೆಗೆ ಶಾಕ್ ಆಪುಂಡು ಎಂಡ್ ಎನ್ನ ಕುಜಲ್ ಬೊಕ್ಕ ಎಂಚ ಆಂಡ್ ಉಂದು ಮಾಸ್ಕ್ ನ್ ಅಪ್ಲೈ ಮಲ್ತಿ ಬೊಕ್ಕ ಪಂದ್. ಸ್ಮೂತ್ ಟೆಕ್ಸ್ಚರ್ ಆಯಿನೆಡ್ ದಸ್ರ ನಿಕಲೆ ಅಪ್ಲೈ ಮಲ್ಪರ್ಲ ಸುಲಭ ಆಪುಂಡು. ಉಂದೆನ್ ನಿಕಲು ಕೈಟೆ ಅಪ್ಲೈ ಮಲ್ಪೊಲಿ. ಒಂಜಿ ವೇಳೆ ನಿಕಲೆ ಕೈಟೆ ಅಪ್ಲೈ ಮಲ್ಪರೆ ಬಂಗ ಆಂಡ ಉಂಡತೆ ಒಂಜಿ ಬಾಟ್ಲಿಡ್ ಪಾಡ್ದ್ ಒಂಜಿ ಎಲ್ಯ ಒಟ್ಟೆ ಮಲ್ಪಲೆ ಬಾಟ್ಲಿಗ್, ಐಟ್ ಅಪ್ಲೈ ಮಲ್ಪೊಲಿ ಮೆಲ್ಲ ಮೆಲ್ಲ. ಫಸ್ಟ್ ಉಂದೆನ್ ಹೇರ್ ದ ಸ್ಕಾಲ್ಪ್ ಪಾಡ್ಲೆ. ತುಳುಡ್ ದಾದ ಅನ್ಪಿನಿ ಬುರುಡೆಗೆ, ಆ ಬುರುಡೆಗ್ ಪಾಡ್ಲೆ. ಐಡ್ದ್ ಬೊಕ್ಕ ನಿಗುಲು ಕುಜಲ್ಗ್ಲ ಪಾಡೊಡು, ಪ್ರತಿಯೊಂಜಿ ಕುಜಲ್ಗ್ಲ ಪಾಡೊಡು. ಕೆಲವೆರ್ ಕುಜಲ್ ಪನ್ಪೆರ್, ಕೆಲವೆರ್ ತರೆ ಪನ್ಪೆರ್, ಏನ ಬೋಡು ಅರ್ಥ ಮಲ್ತೊನ್ಲೆ. ಗೊತ್ತಾಂಡತೆ ಹೇರ್ ಬೊಕ್ಕ ಸ್ಕಾಲ್ಪ್ ಗ್ ಎಡ್ಡೆ ಮಲ್ತುದುಂಡತೆ ಇಂಚ ಪಾರ್ಟಿಷನ್ ಮಲ್ತ್ ಮಲ್ತ್ ನಿಗುಲು ಅಪ್ಲೈ ಮಲ್ಪೊಡು. ಅಂಚನೆ ಮಿದ ಪಾಡಿಯಡುಂಡತೆ ಮಿತ್ತ್ ಮಿತ್ತೆ ಬೂರುಂಡು, ಐತ ರೂಟ್ಸ್ ಗ್ ಪೋಪುಜಿ ಹೇರ್ ದ. ಐಕೋಸ್ಕರ ಯಾನ್ ಇಂಚ ಪಾಡು. ಉಂದ್ ದಾಯೆಗ್ ಮಾತ ಯೂಸ್ ಪಂದ್ ಯಾನ್ ಇತ್ತೆ ಪನ್ಪೆ. ಉಂದು ನಿಕಲ್ನ ಹೇರ್ ಫಾಲ್ ಮೀನಿ ಆವೊಂದಿತ್ತುಂಡ ಅವೆನ್ ಕಡಿಮೆ ಮಲ್ಪೊಡು. ಡ್ರೈನೆಸ್ ಬೊಕ್ಕ ಫ್ರಿಜ್ನೆಸ್ ನಿಕಲೆ ಕಮ್ಮಿ ಮಲ್ಪೊಡು. ನಿಕಲ್ನ ಕುಜಲ್ ಉಂಡತೆ ಮುಟ್ಟರೆ ಬಾರಿ ಸಾಫ್ಟ್ ಬೊಕ್ಕ ಸಿಲ್ಕಿ ಆದ್ ತೋಜುಂಡು. ನಿಕುಲಂತೂ ಸೂಪರ್ ಮಾಡೆಲ್ ಅಂಚ ತೋಜುವರ್. ಮಸ್ತ್ ಖರ್ಚು ಮಲ್ಪುನ್ಲ ಬೊಡ್ಚಿ. ಪಿದಯ್ ಪೋದು ಉಡತೆ ಮಸ್ತ್ ಪಾರ್ಲರ್ ಗ್ ಖರ್ಚು ಮಲ್ಪುರತೆ, ಅವ್ಲ ದುಡ್ಡು ಒರಿಯುಡು ನಿಗಲಿಗ್. ನಿಗಲ್ನ ಡ್ಯಾಂಡ್ರಫ್ ಉಂಡತೆ ಕಮ್ಮಿ ಮಲ್ಪುಂಡು. ಡ್ಯಾಂಡ್ರಫ್ ಇತ್ತೆ ನಿಗಲೆ ಗೊತ್ತುಪ್ಪುಂಡು, ಏಪಲ ತೂಂಡ ನಿಗುಲು ಮಂಡೆನ್ ಕಿರ್ಮೋಂದಿಪ್ಪರು, ಅವು ಒಂಚೂರು ಕಮ್ಮಿ ಆಪುಂಡು. ಕುಜಲ್ ಮೀನಿ ಉಂಡತೆ ಸಪುರ ಆವೊಂದಿತ್ತನ್, ತೆಲು ಆವೊಂದಿತ್ತನ್ ನಿಗಲ್ನ ಕುಜಲ್ ದಪ್ಪ ಮಲ್ಪುಂಡು. ಎಂಚ ಪಂಡ ನಿಗಲ್ನ ಕುಜಲ್ದ ಹೇರ್ ಫಾಲ್ ಕಮ್ಮಿ ಆಪುಂಡತೆ ಅಂಚ. ಬೊಕ್ಕ ಸ್ಪ್ಲಿಟ್ ಎಂಡ್ಸ್ ಕೂಡ ಉಂಡತೆ ಕಡಿಮೆ ಮಲ್ತದ್ ನಿಗಲ್ನ ಕುಜಲ್ ಉಂಡತೆ ಮಸ್ತ್ ಹೆಲ್ದಿ ಆದ್ ತೋಜುಂಡು. ಮಾತೆರ್ಲಕ್ ಏನ್ ವೇರು ಓ ಏನ್ ಅಪ್ಲೈ ಮಲ್ತೊಂದುಲ್ಲೆರ್ ಪನ ಅಪಗ ನಿಕುಲು ಉಂಡತೆ ಸೀಕ್ರೆಟ್ ಅನ್ ಪನ್ಲೆ. ತೇಜು ತುಳು ವ್ಲಾಗ್ಸ್ ಪಂದುಂಡು, ಐಟ್ ತೇಜು ಪನ್ಪಿನಾರು ಇಂಚಿತ್ತಿನ ಮಾತ ಹೇರ್ ರೆಮಿಡೀಸ್ ಮಾತ ಪಾಡುವೆರ್, ಅವೆನ್ ತೂದು ಎಂಕುಲು ಕಲ್ತಿನಿ ಪಂದ್. ನಿಗಳ ಮೀನ್ ಇಂಚಿತ್ತಿನ ಬಾಟ್ಲಿ ಇತ್ತಂಡ ನಿಗುಲು IT ಈ ಮಿಶ್ರಣ ಪಾಡ್ದ್ ನಿಗುಲು ಇಂಚ ಅಪ್ಲೈ ಮಲ್ಪೊಲಿ. ಮಾತ ಅಪ್ಲೈ ಆಯ್ ಬೊಕ್ಕ ಇಂಚ ಅಗಾಲ ಟೂತ್ ಇತ್ತಿನ ಕೋಮನ್ ಪತ್ತೊಂದು ಎಡ್ಡೆಡ್ ಬರ್ಚಿಲೆ. ಒಂದು ಬಾರಿ ಎಡ್ಡೆ. ನಿಗುಲು ಇಂಚ ಬರ್ಚಂಡ ನಿಗಲ್ನ ಸ್ಕಾಲ್ಪ್ ಉಂಡತೆ ಬ್ಲಡ್ ಸರ್ಕ್ಯುಲೇಷನ್ ಲಾ ಹೆಚ್ಚಾದ್ ಉಂಡತೆ ನಿಗಲ್ನ ಕೂದಲು ಬೆಳವಣಿಗೆಗ್ ಮಸ್ತ್ ಹೆಲ್ಪ್ ಆಪುಂಡು. ಬೊಕ್ಕ ಇಂಚ ಬರ್ಚಂಡ ಪ್ರತಿಯೊಂಜಿ ಕುಜಲಗ್ಲ ಉಂಡತೆ ನಿಗಲ್ನ ಹೇರ್ ಮಾಸ್ಕ್ ತಲುಪುಂಡು. ಐಕೋಸ್ಕರ ಯಾನ್ ಎಡ್ಡೆಡ್ ಉಂಡತೆ ಕುಜಲನ್ ಬರ್ಚುವೆ. ಬೊಕ್ಕ ಯಾನ್ ಕುಜಲ್ದ ಕೊಡಿ ಕುಂಡತಿ ಎಡ್ಡೆಡ್ ಪಾಡಿಯ. ತೂಲೆ ಎಂಚ ತಾರೈದ ತೆಪ್ಪು ಆತಿನಂಚ ಆತಂಡೆನ ಕುಜಲ್ದ ಬುಡ. ದುಮ್ಮತ ಯಾನ್ ಕೆಲವೊಂಜಿ ಟ್ರೀಟ್ಮೆಂಟ್ ಮಾತ ಮಲ್ತೊಂದಿತ್ತೆ, ಕೆರಾಟಿನ್ ಬೊಕ್ಕ ಪ್ರೋಟೀನ್, ಬೊಟಾಕ್ಸ್. ಇತ್ತೆ ಮಾತ ಒಂಚೂರು ಕಮ್ಮಿ ಆಂಡ್. ಇತ್ತೆ ಮಲ್ಪಂದೆ ಯಾನ್ ಸುಮಾರು ಒಂಜರೆ ವರ್ಷ ಮುಟ ಆಂಡ್. ಬೊಕ್ಕ ಮಾತ ಆಯ್ ಬೊಕ್ಕ ಇಂಚ ನಿಕಲ್ನ ಕುಜಲನ್ ಕಟ್ಟಲೆ ಎಡ್ಡೆ ಬನ್ ಮಲ್ಪೊಲಿ. ಇಜಿಂಡ ನಿಕಲಿಗೆ ಎಂಚ ಬೋಡು ಅವು ಹೇರ್ ಸ್ಟೈಲ್ ಮಲ್ಪಲೆ. 30 ರ್ದ್ 40 ನಿಮಿಷ ಉಂಡತೆ, ನಿಕುಲು ಜಾಲಿ ಆದಿಪ್ಪುಲೆ. ಮೊಬೈಲ್ ತೂಲೆ, ದಾದ ಬೋಡು ಅವು ಮಲ್. ಒಂದು flax seeds omega 3 ಉಂಡು. ಒಂದು ಮಸ್ತ್ ಎಡ್ಡೆ ನಿಕಲ್ನ ಹೇರ್ಗ್. ಅಂಚೆನೆ ರೈಸ್ ಉಂಡತೆ, ನಿಕಲ್ನ ಹೇರ್ ನ್ ಮಸ್ತ್ ಸಿಲ್ಕಿ ಮಲ್ಪುಂಡು. ಒಂಜಿ 30 ಟು 40 ಮಿನಿಟ್ಸ್ ಆಯ್ಬೊಕ್ಕ ಹೇರ್ ನ್ ಉಗುರು ಬೆಚ್ಚ ನೀರುಡುಂಡತೆ ನಿಕಲ್ನ ಕುಜಲನೆ ದೆಕ್ಕಲೆ. ಯಾನ್ ಮುಲ್ಪ ಯೂಸ್ ಮಲ್ದಿನಿ ಡವ್ ಶಾಂಪೂ ಬೊಕ್ಕ ಕಂಡೀಷನರ್. ತುಲೆ, ಹೇರ್ ವಾಶ್ ಆಯ್ಬೊಕ್ಕ ನಿಗುಲೆ ಡಿಫರೆನ್ಸ್ ತೂವೊಲಿ. ದುಂಬು ಎಂಚೆನ ತೆಪ್ಪುದಂಚ ಇತ್ತುಂಡು ಕುಜಲ್, ಇತ್ತೆ ತುಲೆ ಏತ್ soft, smooth, shiny and ಅತೆ. ಒಂದು ಮಾಸ್ಕ್ ಲ ಮಲ್ಪರೆ ಏತ್ ಸುಲಭ ಉಂಡು. ನಿಗಲ ಇಲ್ಲಡ ಫ್ಲಾಕ್ಸ್ ಸೀಡ್ಸ್ ಇಜ್ಜಿಂಡ ಓವಾಂಡಲ ಒಂಜಿ ಅಂಗಡಿ ಪೋದು ಕೇನ್ಲೆ, ಖಂಡಿತ ಅವ್ಲಿಪ್ಪುಂಡು. ತುಲೆ, ಏತ್ silky silky, soft soft hair ಸಿಕ್ಕುಂಡು ಪಂದ್. ನಿಗುಲ್ ಟ್ರೈ ಮಲ್ಪೊರತೆ. ಮಲ್ತಂಡ ಎಂಕ್ ಒಂಜಿ ಕಮೆಂಟ್ ಬಾಕ್ಸ್ ತೆರಿಪಾಲೆ. ಒಂದು ಹೇರ್ ಮಾಸ್ಕ್ ನ weekly at least once ಪಾಡ್ಲೆ. ಕೆಲವೆರ್ two times ಲ ಮಲ್ತ್ ಪಾಡುವೆರ್, ನೋ ಪ್ರಾಬ್ಲಮ್. ಅಂಚ ಮಲ್ತಂಡ ಬಾರಿ ಎಡ್ಡೆ ಕುಜಲ್ಗ್. ಆಯ್ಜಿಂಡ at least once in a week ಅಂಡಲ ಪಾಡ್ಲೆ. ನಿಕಲ್ನ ಕುಜಲ್ ಮಸ್ತ್ ಸಾಫ್ಟ್ ಆಪುಂಡು, ಮ್ಯಾನೇಜ್ ಮಲ್ಪರ್ಲ ಮಸ್ತ್ ಈಸಿ ಆಪುಂಡು. ಗಂಟು ಕಟ್ಟುನತೆ ಕುಜಲ್ ಅವ್ಲ ಉಂತುಂಡು. ರಿಸಲ್ಟ್ಸ್ ಅಂತೂ ಮಸ್ತ್ awesome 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 ಆದಿಪ್ಪುಂಡು. ಯಾನ್ ಈ ಟೈಪ್ ದ ಮಾತ hair care remedies ಮಾತ ಎನ್ನ ಕನ್ನಡ ಚಾನಲ್ ಯಾನ್ ಪಾಡೊಂದಿಪ್ಪುವೆ. ಬಟ್ ಎರೆಗ್ ಮಾತ ಅರ್ಥ ಆಪುಜಿ, ಅರೆ ಅಗಲೆಗೋಸ್ಕರ ಪಂದೆ ಉಂಡತೆ ಯಾನ್ ತುಳುಟ್ ಯಾನ್ ಇತ್ತೆ ಟ್ರಾನ್ಸ್ಲೇಟ್ ಮಲ್ತದ್ ನಿಗಲೆಗ್ ಪಾಡೊಂದುಲ್ಲೆ. ನಿಗುಲ್ ಟ್ರೈ ಮಲ್ಪಲೆ ಪಂದ್. ನಿಗುಲ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ದಿಜ ದಯ ಮಲ್ತದ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, bell notification click ಮಲ್ಪ್ಲೆ. ದಾಯ್ ಪನ್ನಗ ಯಾನ್ ಏಪ ಏಪ ವಿಡಿಯೋ ಪಾಡುವೆ ತುಲೆ, ಅಪಗ ಟೈ ಅಂದ್ ಒಂಜಿ ಗಂಟೆ ಸೌಂಡ್ ಬರ್ಪುಂತುಲೆ. ಅಪಗ ತೇಜು ವಿಡಿಯೋ ಪಾಡಿಯೊಲೊಂದು ಎನ್ನಲೆ. ಬೇಗ ಬೇಗ ಪೋದು ನಿಗುಲು ವಿಡಿಯೋಸ್ ನ ತೂಲೆ. ಬೊಕ್ಕ ಎಂಕ್ ಕಮೆಂಟ್ ಬಾಕ್ಸ್ ತೆರಿಪಾಲೆ, ಅವೆ ಎಂಚ ಆತುಂಡು, ಎಡ್ಡೆ ಆತುಂಡ ಇಜ್ಜ ಪಂದ್. ಅಪಗ ಖುಷಿ ಆಪುಂಡು. ನಿಗಲ ಕಮೆಂಟ್ ಗೋಸ್ಕರ ಯಾನ್ ಕಾತೊಂದಿಪ್ಪುವೆ. ಉಂದು ಉಂಡತೆ ಹೇರೆ ಕಂಡಲ ಈ ಹೇರ್ ಕೇರ್ ಬೋಡಿತ್ತಂಡ ಅಗಲೆಗ್ಲ ಶೇರ್ ಮಲ್ಪುಲೆ. Thank you watch ಮಲ್ತಿನೆಕ್.